Hi lovers family, guys, good evening ಮಾತಾರಗ್ಲಾ ಇಂತ ವ್ಲಾಗ್ ದಾದ ಬಂಡ ಇನಿ ನಮಗೆ ಒಂಜಿ ಲೊಕ್ಕೆಲ್ದ ಫಂಕ್ಷನ್ ಪೋರೆಂಡ್ ನಮ್ಮ ಊರ್ದಾನೆ ಸೊ ಎನ್ನ ಫ್ರೆಂಡ್ ಇಲ್ಲದ ಫಂಕ್ಷನ್ ಆಗ ಅಂಚನೆ ಮಧ್ಯಾಹ್ನ ಬೊಕ್ಕ ಪ್ರಜ್ಞೆಗೆ ಒಂಜಿ ಗೋಲ್ಡ್ ದೆತೊಂಡ್ರೆಂಡ್ ಅಂಚ ಕುಡ್ಲಾಗ್ಲ ಪೋಪಿನ ಪ್ಲಾನ್ ಉಂಡು ಯಾನು ಅಮ್ಮ ಪಪ್ಪ ಬೊಕ್ಕ ಪಿನ್ಯಾಂಟಿ ಬರ್ಪೆರೆ ಗೊತ್ತುಜಿ ಯಾರೆಗ್ಲ ಒಂಜಿ ಗೋಲ್ಡ್ ದೆತೊಂಡ್ರೆಂಡು ಪನ ಅಂತಾರೆ ಸೊ ಬತ್ತೆರಡೋಲ್ ಗೊತ್ತಾಪು ನಾನು ಕೇಂದ್ರೆಲ್ಲ ಪೂತುಜಿ ಅಂಚ ಸರಿ ಇಂತ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದುಂಬು ನಿಗಲ್ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದೈತೆ ಜಾಡ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲಿ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಬೋರ್ಡ್ ಇತ್ತಂದು ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಅವಡೆ ಬೇಬಿ ಸೆರ್ಲಾಕ್ ಅವಡೆ ಬೇಬಿ ನಟ್ಸ್ ಪ್ರೋಟೀನ್ ಪೌಡರ್ ಅವಡೆ ಈ ಪೂರ ಪ್ರಾಡಕ್ಟ್ ಬೋರ್ಡ್ ಇತ್ತಂಡ ಈ ನಂಬರ್ ಕಾಂಟ್ಯಾಕ್ಟ್ ಮಂತ್ಲಿ ಹೆಲ್ದಿ ಫುಡ್ ತಿನ್ಲಿ ಹೆಲ್ದಿ ಅದು ಪ್ಲೇ ಗೈಸ್ ಈ ಟೈಮ್ ಹೊರೊಂದು ಇಂಥ ಬ್ಲಾಗ್ ನಾನು ಸ್ಟಾರ್ಟ್ ಮಾಡ್ಬೇಕಾದೆ ಕೃಷ್ಣ ಮಾತ ಕೈ ಮುಗಿದಾಣ ಗೈಸ್ ನಾನೈತೆ ರೂಮನ್ನ ಚೂರು ನೀಟ್ ಮನ್ಪರೆ ತುಲಿ ಸಾಮಿನ ಪೋಕೃತಿಲ್ಲ ಪೂರ ಇಡಿಕ್ಕ ಬರ ಓಲೋಲ್ ಮಲ್ತಿ ಇಪ್ಪೋತಿ ಇರ್ತೈತಿ ಒಂದೇನೈತೆ ಪ್ರಪರಪ್ಪ ನೀಟ್ ಮನ್ಪೋಡು ರಾಜರಿಗಿತ್ತು ಒಂದು ಚಾ ಹೊಡ್ತು ಕಾತಿರ್ತ ಪೋಯಿ ಇವನೇನು ಪೂರ ಕ್ಲೀನ್ ಮಲ್ತದ ಗೈಸ್ತಲೆ ಕೋಡಕಂದಿನ ತರಕಾರಿ ಬರೈತೆ ವಾಶ್ ಮನ್ಪರೆಂಡು ನಂಗೆ ಅಂಚನೆ ರಾಜರಿಗೆ ಚಾ ಕೊಡ್ತು ಬರ ಬತ್ತಾನೆ ಒಂದೇ ತರ ಬರಪ್ಪ ವಾಶ್ ಮನ್ಪು ಅಮ್ಮನಿ ಸಂಡೆ ಏನಿರ್ದವರ ಮೀಟಿಂಗ್ ಪೋತೀರ್ ಸೊ ಬರ್ಪೇರಿತ್ತೆ ಎಲ್ಲ ಅಮ್ಮಲ್ಲ ಪೋದ್ ಬರ್ಪ ಇಲ್ಲೋ ಕೆಳಗೆ ಅದಕ್ಕೋಸ್ಕರ ಹೋಗಿಲ್ಲ ಗಡ್ಡೆಲ್ಲ ರೆಡಿ ಆಗ್ತೀರಿ ಸಂಬಲ್ಲ ರೆಡಿ ಆಗ್ತೀರಿ ಸಣ್ಣ ಹಾಯ್ ಮಲ್ಪಿ ಹಾಯ್ ಟಾಟಾ ಬೋಪಿನಿ ಟಾಟಾ ರಿಕ್ಷಾ ಟಾಟಾ ಬೋಪಿನಿ ಅದೇ ಇಂಚಿನ ಅಂದೊಂದಾರಿ ಮಾಡಿದಲ್ಲ ಪ್ಲೇಟ್ ತಾನೆ ರಂಜೆ ಕೇತ್ಕೆನೆ ಪ್ಲೇಟ್ ದೆತೊಂಡ ಆಜಿ ಎಡ್ಮ ಪ್ಲೇಟ್ ದೆತೊಂಡ ಇಷ್ಟ ಸಾಮಿ ಗಂಜಿ ಲಾಲಿಪಾಪ್ ಅವರು ತೋಜನ ಹೋಗ್ಲಿ ಅದೇ ರೇಸಂಕಲ್ ಬತ್ತ ಇಲ್ಲೋ ಕೆಲ್ದಡೆಗೆ ಜೊತೆಲಿ ಒಂದು ಇಲ್ಲಿ ತೋಜಂದು ಪುನಿಕ್ಲಿಗೆ ಸ್ವಲ್ಪ ವೀಡಿಯೋಸ್ ಪುರ ಮನ್ಪು ಅವಲ್ಲ ಇಪ್ಪರ ಪೋದು ಅದೇ ಅಂಚಿರ್ದು ಪೋರೆನಾ ತಗೊಂಡಿಲ್ಲ ಪೂರ ಆಂಟಿನ ತಿಕ್ಕೊಂದಿದ್ಯಾ ಫುಲ್ ಬಿಸಿ ಇಲ್ಲರ ಫುಲ್ ಕ್ಲೀನ್ ನೀಟ್ ಆತನ್ ಬೇಲೆ ಸಾಲಕ್ಕೋ ನಾನಿರಿನ ನಾಡು ಮಾರ್ರೆ ಪ್ರಮುಖ ಬೀಜಿ ಗೈಸ್ ಒಣಸ್ ಮಾತಾಂಡ್ ಬಾರಿ ಶೋಕ್ ಆತನ್ ಮಾತ್ರ ಇಲ್ಲಿ ಭಜನೆ ಪೂರ ಬಾರಿ ಶೋಕ್ ಸ್ವಲ್ಪ ಜಾಸ್ತಿ ವಿಡಿಯೋ ಮನ್ಪರ ಆಯ್ತು ಪಾತ್ಯಾರೆಲ್ಲ ಆಯ್ತು ಅಲ್ಲಿ ಭಜನೆ ಕೇರ್ ಅಂತ ಆಯ್ತಮ್ಮ ತಲೆ ಸಾನ್ವಿ ಅಮ್ಮನಂತೆ ಮಸ್ತ್ ಬಂಗದೆ ತೊಂದಿರ್ಲ ಲೆಕ್ಕದಿಂಚಿ ಆಯ್ತಮ್ಮ ಇರೋ ನೆಡ್ಡೆ ಉನ್ಪಾದ್ ವಾಕಿಂಗ್ ಪೂರ ಮನ್ಪ ಒಂದಿರ್ಲ ಸ್ವಲ್ಪ ಬ್ರತಿ ಹಾಕಲ್ಲ ತಿಕ್ಕದೇರಿ ಅದೇ ಸಾನ್ವಿ ಏತ್ ಪೋಕ್ರಿ ಅಂತಾರೆ ಏತ್ ಪೋಕ್ರಿ ಅಂದು ಅವ ಉಂಚಿನ ಐಟ ಉಂಟು ಜೆ ಎಂಚ ಅಂಡಿ ಅಮ್ಮ ಫಂಕ್ಷನ್ ಸಾಕಂಡ ಅಮ್ಮ ತುಲಿಗೆ ಫುಲ್ ಬೇಗ ಕೂತಿರ್ ಪೂರ ಜಲಧಾರೆ ಪೂರ ಬೈದನ್ ನೆಟ ಪೂರ ಜಲಧಾರೆ ಅತ್ತೆ ಗೈಸ್ ಪೋತ್ ಪೂರ ಬತ್ತ ಪ್ರತಿಭಾವನ್ಲೆ ತೊಂಬತ್ತ ತುಲೆ ಪ್ರತಿಭಾ ಬತ್ತೇರೆಂಗಲ್ಲ ಸಾನ್ ಬಾಬಾಗಂತೂ ರೂ ಆಪುಂಡು ಸೊ ತೆಂಗ್ ಕಂಚಿ ಪೋರೆಂಡ ತೇಗೋಸ್ಕರ ಲೆತೊಂಬತ್ತೆ ಆನರೇನು
ನನ್ನತ್ತೆ ಒಂತ ರೆಸ್ಟ್ ಮಾಡ್ಕೊಂಡು 3 ಗಂಟೆ 4 ಗಂಟೆ ತೂಕ ಒಂದು ಅಡೆ ಪೋಪಿನ ಬ್ಲಾಗ್ ನೆಟ್ಟೆ ಕಂಟಿನ್ಯೂ ಆಪುಂಡ ಅದ ನೆಕ್ಸ್ಟ್ ಬರ್ಪುಣ ಗೊತ್ತು ಜಿಂಕಲ ವಿಡಿಯೋ ಎತ್ ಮಲ್ಲ ಅದನ್ನು ಗೊತ್ತು ತೂಕ ತಕಲ್ ಜನ ಗೊಬ್ಬಂದಿಲ್ಲ ಇರ್ತೀನಿ ಬೊಕ್ಕ ಅಡೆ ಪೋನಾಗ ಪಿರ ವಿಡಿಯೋ ಮಾಡ್ತಾರೆ ರಾಜರ್ಲ ಅವಳು ತೋಂದಿರ್ಲಿ ತಿಲೆಗಲ್ಲ ಗಬ್ಬಟ್ಟಿಗೆ ತಿಳಿ ಸಾನ್ವಿ ನೋಕನ ವೃತ್ತಿ ಅಕ್ಕನ ಭಾರಿ ಶೋಕ್ ಕೈಸ್ ಪಿದಾಡಿಯೇ ರಾಜ ಇರುತ್ತೆ ಬಿಡ್ಪೇರೆ ನಾನು ಇಲ್ಲ ಪೋಡಿತ್ತೆ ಇಲ್ಲ ಬೋದು ಅಲ್ಲಿ ತಿರ್ದು ರಿಕ್ಷಾ ಹೊಡ್ದು ಸೀದಾ ಬಸ್ಸತ್ ಪೋಡು ಪಿನ್ಯಾಟಿ ಬರೋದಿಲ್ಲರಿಗೆ ಆರಿತನಂತ ಜಾಲಿ ಆಪುಂಡು ನಮ್ಮತ್ತೆ ಚೂರು ಪ್ಲಾನ್ ಚೇಂಜ್ ಆಂಡ್ ಕುಡ್ಲಾಗತ್ತು ಉಡುಪಿ ಪೋಂದು ಲಾಭಾರಣಗ್ ಸೊ ಕುಡ್ಲಾಗ ಮಸ್ತ್ ಸತಿ ಪೋತಾ ಉಡುಪಿದ ಒಂಜಿ ಕಲೆಕ್ಷನ್ ಎಂಚೊಂಡು ತೂಕ ಅಂತಂದು ರಾಜರು ಬರ್ಪುಜೇರು ರಾಜರು ಮಿಸ್ ಮಂತೇರಿ ಸತಿ ಆತ ರಾಜರೇ ಒಂಜಿ ಮೈತಿದ್ದಿಗೆ ಒಂಜಿ ಬಂಗಾರದ ತಂಡ್ರೆ ಬರ್ಪುಜಾರಿ ಅಂದ್ ಒಂಜಿ ಫೋನ್ ಬರಲ್ಲ ಯಾವ ಸೈಟಿಗೆ ಬೋರೆಂಡರೆ ನಂದು ತೂಕ ಪೋಯ್ ತಡೆ ಪೋಯ್ ರಿಕ್ಷಾ ಬೈದನ್ ಪನ್ನೊಂದುಲ್ಲೇರು ಪೋಯ್ ಗಜಂಗಲ್ ಬಿದ್ದಾಡಿ ಅತಲೆ ಪಪ್ಪಲ್ಲೇರು ಪ್ರಜ್ಞಲ್ಲೆಲ್ಲ ಅಮ್ಮಲ್ಲೇರು ಪುಣ್ಯಾಂಟಿ ಇಜ್ಜೇರಿ ಪುಣ್ಯಾಂಟಿ ಬರ್ಪುಜೇರಿಗೆ ಅದೇ ಪ್ರಜ್ಞ ಬರ್ಪುಜೇರಿಗೆ ಯಾರಿಗೊಂದು ತೀರೊಂದಿಜ್ಜಿಗೆ ಪುಣ್ಯಾಂಟಿ ಕ್ಯಾನ್ಸಲ್ ಅಮ್ಮೇರೆಲ್ಲ ಇರ್ತದೆ ಅಮ್ಮೇರೆ ಹಾಯ್ ಮಾಡ್ಬಿಲೆ ಗೀತಕ್ಕೆ ರಾವಣ ಒಪ್ಪೋದಿಲ್ಲ ಗಜಂಗುಲ್ ಬತ್ತ ಮುಲ್ಕಿ ಬತ್ತ ಬಸ್ಸಕ್ ಕಾತೊಂದಿಲ್ಲ ಗೀತಕತ್ತಲೆ ನೀರು ಬರೋದಿಲ್ಲ ಬತ್ತ ಮಟ್ಟಿಗೆ ಬಾಜಲ್ಲ ಆಡರೆ ಉಡುಪಿ ಲಾಸ್ಟ್ ವಿಡಿಯೋ ಒಂದ್ಸಲ ಬಂಗಾರದ ರೇಟ್ ಕೂಡ ಜಾಸ್ತಿ ಆಗೋದಿಲ್ಲ ಬೈಕೋಸ್ಕರ ಬಂಗಾರದ ಕಲರ್ ಬುಕ್ಕಿಂಗ್ ಅದ್ ಮತ್ತೆ ನೀರು ಟ್ರೋಲ್ ಟ್ರೋಲ್ ಹತ್ತು ಟೋಲ್ ಪಾಪ ಟೋಲ್ ಟೋಲ್ ಕಾಪು ದೇವಸ್ಥಾನ ಬಸತ್ತ ಪೂರ ವಿಡಿಯೋ ಅಂದು ವ್ಯೂ ತೋಜಾಗ ಕಾಪು ದೇವಸ್ಥಾನದ ಫುಲ್ ಬೇತನೆ ಮಂತೊಂದು ಇರ್ತದೆ ಗೈಸಂಗಲ್ ಉಡುಪಿ ಬರ್ತದಲೆ ಸೊ ನನ್ನ ಮುಲ್ತುರ್ದು ಸೀದಾ ರಿಕ್ಷಾ ಹಿಡ್ಬೋದು ಹೋಯ್ ಗೈಸಂಗಲ್ ಬತ್ತ ಆಭರಣ ಬರ್ತದಲೆ ಬಂತ ಅವ್ಳು ಎದುರು ಕೆಲವು ಬರೋದೀತಿರ್ದೇವೋ ಅವನಿಗೆ ಪ್ರಜ್ಞಾ ಓ ಅವ್ ಎದುರು ಕೆಲವು ದೀತಿರಲ್ಲ ದಪ್ಪ ತಪ್ಕೊಂಡು ಬಾರಿ ಶೋಕ್ ಉಂಡು ಲಾಸ್ಟ್ ಬಂತೀನಿ ಇದೇ ತೊಂದು ಹೆಂಗ್ ಹಾಕೊಂಡು ಬಾರಿ ಶೋಕ್ ಸೀರ್ಲ ತುತ್ತಾನೆ ಪ್ರಜ್ಞಾನ ಬೈ ಬೈ ಮದ್ ಮಲ್ಪಿದ ಡೀರ್ ಪ್ರಜ್ಞಾನ ಕಂಟಿ ಸೆಲೆಕ್ಟ್ ಆಂಡ್ ಕಾಜಿ ಅವಡು ಅದು ಪ್ರಜ್ಞಾ ಗೈಸಲೆ ಕಾಜಿದ ಸೆಲೆಕ್ಷನ್ ಅವನು ಶೋಕ್ ಉಂಡದು ಪ್ರಜ್ಞಾನಿಕ್ ಇಂಚಲ್ಲ ಪಾಡಂಪುಲ್ಲ ನಮ್ಮಗೂ ಕಜ್ಜಿ ಇಷ್ಟ ಆಗಿತ್ತೆ ಒಂಜಿ ಕಾಜಿ ತೂತೇರಿ ಅವೇ ಇಷ್ಟ ಆಪುಂಗೆ ಅವನೊಂದು ಎಲ್ಲಿ ಮಂತು ಕೊರ್ಲೆ ಅನ್ಕನ ಎಲ್ಲಿ ಮಂತು ಕೊರ್ರೆ ಅನ್ಕ ನೀವು ಮಲ್ಲ ಎಲ್ಲಿ ಅಂಡ ಮಲ್ಲ ಮಲ್ತು ಕೊರೋಡ ತೂತುದೆನ್ನ ಕೈ ಚೂಲಿ ಜಾರ ಅಂದು ಬರ ಕೈ ಚೂಲಿ ಜಾರಂದೆ ಪ್ರಜ್ಞನ ಕೈ ಚೂಲಿ ಪಾಪ ಅಮ್ಮೇರಂಜಿ ಸಪರೇಟ್ ಕುಲ್ದು ಕಾತೊಂದುಲ್ಲೇರು ಮಕ್ಕಳಂಜಿ ಏ ಪಾಪ ಉಂಡ ತೇವಬ್ಬ ಒಂದಿದೆ ತೊನ್ನೆ ಪಾಪ ಒಂದಿದೆ ತೊನ್ನೆ ಗೋಲ್ಡ್ ವಾಚ್ ಕಾಜಿದ ಕಂಟಿಲಾಂಡ್ ನನ್ನ ಒಂಜಿ ಇಯರ್ ರಿಂಗ್ ಬೊಕ್ಕ ರಿಂಗ್ ಬೋಡು ಎಂಚ ಪೂಂದಿಲ್ಲ बैग रेडी है खत्म पोदे के बिता बैग बल्ब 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 गैस तिंगल रिंग दे तंत्र बत्ता
ಗೈಸ್ ಆಂಡ್ ಶಾಪಿಂಗ್ ಮಾತಾಂಡ್ ರಿಕ್ಷಾ ತಿಕ್ಕೊಂಡಿದ್ದೀನಿ ರಿಕ್ಷಾಕ್ಕ ಪೋಂದಿಲ್ಲ ನಮ್ಮ ಗೈಸ್ ಪೋತ್ಪುರ ಬತ್ತ ಸಾಕಲಾತಂಡ್ ಗೀತಕ್ಕ ಬತ್ತ ದಾಟ್ಪರ ಬತ್ತದ ಎತ್ತುಲಿ ಅಟ್ಟೊಂದುಲ್ಲಿ ಸಾನ್ವಿಗ್ಲ ಬಡವ್ಲ ಆದಿತ್ತು ಎನ್ನರಲ್ಲಿ ಎನ್ನೋ ಅಂతుండలేಗ ಎಂತ ಬ್ಲಾಗ್ ಇಡೇಗೆ ಎಂಡ್ ಮನ್ಪೆ ಎಂತ ಬ್ಲಾಗ್ ಒಂದು ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ಬ್ಲಾಗ್ ಇಡ್ತೇಕ ಸ್ಟೇ ಟ್ಯೂನ್ ಟಾಟಾ ಬೈ.